ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಕ್ಲ ಹ್ಯಾಪಿ ಗಣೇಶ್ ಚತುರ್ಥಿ ಮಾತ್ರೆಕ್ಲ ದೇವರ ಎಡ್ಡೆ ಮಲ್ಪಡ ಬಂದು ಏನೊಂದು ಏನು ಇನ್ನಿತ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇನ್ನು ಗಣಪತಿಗೆ ನಾನು ಏನೇನ ಪೂರ ತಯಾರಿ ಮಲ್ತೊಂದುಲ್ಲೆ ನಿಗಳೊಟ್ಟು ಶೇರ್ ಮಲ್ಪೊಯ್ತೆ ಒಂದು ವಿಡಿಯೋ ನಿಕಲು ಸ್ಕಿಪ್ ಮಲ್ಪಂದೆ ತುಲ್ಲೆ ದಾಯಕ್ ಪಂಡನ್ನು ಮಸ್ತ್ ಗಣಪತಿ ಪೂರ ವಿಡಿಯೋ ಮಲ್ತು ಪಾಡ್ದೆ ಮುಂಚೆ ನಾನು ಗಣಪತಿಗೂ ಇಷ್ಟ ನಮ್ಮ ಮೋದಕ್ಲ ಮಲ್ದೆ ಒಂದು ಕಾಕ್ನೆಟ್ ಮುದಕ್ ಮಲ್ದಿನಿ ತುಲೆ ಕಲರ್ಫುಲ್ ಅದು ಬೇತೆ ಬೇತೆ ಕಲರ್ ಮಲ್ಟಿ ಕಲರ್ಡ್ ಪೂರ ಮಲ್ದೇನು ಪೂರ ಕಲರ್ ಮಿಕ್ಸ್ ಮಲ್ತದ ಮಲ್ದಿನ ಕೆಲವು ಸಪ್ರೇಟ್ 4 ಕಲರ್ ಬೇತೆನೆ ಮಲ್ತದ ಬಕ್ಕದಾಯನ ಮಿಕ್ಸ್ ಮಲ್ತಿಲ್ಲ ಮಲ್ದೆ ಕೆಲಗೆ ಇಷ್ಟ ಅಂಡೆ ಕೊಂಚ ಕಮೆಂಟ್ ಮಲ್ತ್ ಪನ್ಲೆ ಒಂದೇನು ತಾರೈದ ಮಲ್ದಿನಿ ಎಲ್ಲೋ ವೈಟ್ ಅಂಚನೆ ಒಂದು ಪೂರ ಮಿಕ್ಸ್ ಮಲ್ತದ ಅಂಚ ಮೋದಕ್ಲ ಮಲ್ತದ ಪೂರ ದೀತೆ ತುವರೆಗೆ ಮಸ್ತ್ ಪುರ್ಲುಲ ತೋಜುಂಡು ಅಂಚನೆ ಒಂದು ನಿತ್ತೆ ಡಬ್ಬೆಗೆ ಪೂರ ಪಾಡ್ದು ರೆಡಿ ಮಲ್ತಿದ್ದೆ ದಾಯಕ್ ಪಂಡ ಗಣಪತಿ ಪ್ರಸಾದ ಕೊಂಡ್ರೆಗೊಂದು ರೆಡಿ ಮಲ್ದಿನಿ ನಾನು ಮಸ್ತ್ ಇಲ್ಲಕ್ಕೆ ಪೋರುಂಡು ಅಂಚನೆ ಮಾತ್ರ ಡಬ್ಬಗೆ ಪೂರ ಪಾಡ್ತಿದ್ಲ ರೆಡಿ ಮಲ್ತಿದ್ದೀಯೆ ಪಂಚಗಜ್ಜ ಇಲ್ಲ ಎಲ್ಲ ರೆಡಿ ಆತುಂಡು ಮುಡೆತ್ತದು ಒದ್ದಲು ಗಣಪತಿ ದಿದ್ದೀನಿ ಅಂಚ ಎಂಕಲ್ ಗಣಪತಿ ಪೋಯಿನದಾಗ ನಾಷ್ಟಾ ಪೂರ ಇತ್ತುಂಡು ಅಂಚ ಎಂಕುಲು ಎನ್ಪಂಡನೆಗುಲು ಇರುವೆರು ಒಟ್ಟದು ಅರ್ನ ಮಿಸ್ಸಸ್ ಅವು ಒಟ್ಟದೊಂಜಿ ಫೋಟೋ ಕುಂತ್ಲೆ ಬಂದು
ಅಂಚನೆಂಕಲ್ಲ ಬಿಲ್ಡಿಂಗ್ದಾಗಲ್ಲ ಸುಮಾರು ಬೆತ್ತ ಜನ ಪೂರ ಬೈದಿತ್ತೇರು ಆಗಲ್ಲ ಒಟ್ಟುಗ್ಲ ಒಂಚೆ ವಿಡಿಯೋ ಮಲ್ದಿನಿ ಅನ್ನೊಂದು ಮಗ ಮಧ್ಯಾಹ್ನ ಒಣಸ್ಲ ರೆಡಿ ಆದಿಂಕ್ಲು ಒಣಸು ಕುಲ್ದ ಸಿಂಪಲ್ ಆಯ್ನ ಒಣಸಿತ್ತಂದ್ರೆ ಉಪ್ಪು ಸಾರು ಪಾಯಸ ಹಪ್ಪಳ ಚಂಜೆ ಬೆಂಡದ ಬಾಜಿ ದೊಟ್ಟುಗು ಇತ್ತೆಂಕುಲು ಉಪ್ಪಿದಡ್ನಿ ದಯಕ್ಕ ನಿಲ್ಲಡು ಎಂಕಲ ಗ್ರೂಪದ ದಯಕ್ಕ ಗಣಪತಿ ದೀತಿರು ಅಂಚದ ನಿಲ್ಲಕ್ ಹೋಗಿಲ್ಲ ಎಂಕುಲು ದಯಕ್ಕ ನಡಕ್ ಪೋನಾಗ ದಯಕ್ಕ ಎಂಕಲ ಬದಿದ ಬಿಲ್ಡಿಂಗ್ ಡೆಪ್ಪುನು ಪೋನಾಗ ಪ್ರಿಯವಕ್ಕ ಜಾನುಲ ಬತ್ತೇರು ಅನಿತಕ್ಕ ಆಫೀಸ್ದಾಗೆಲ್ಲ ಸೊಡು ಬಿಸಿ ಇತ್ತರು ಬಂದಾರು ಬೈದು ಜರಿಂಕಲ್ಲ ಉಂಟುಗು ಮಸ್ತ್ ಮಿಸ್ ಮಾಡ್ತಾರೆ ಎಂದೇ ಪಂಡ ಓ ವಿಡಿಯೋಡ್ಲಾರೆನ್ನ ಜಾಸ್ತಿ ಬರ್ತಾರೆ ಇತ್ತೆ ತುಲೆ ದಯಕ್ಕನಿಲ್ಲದ ಗಣಪತಿ ಮಸ್ತ್ ಪುರ್ಲದು ಡೆಕೋರೇಟ್ ಮಲ್ದಿತ್ತೇರು ಅರ್ನ ಜೋಗುಲು ಬಾರೆ ದಿರೆಟ್ ನಮ್ಮನ ಒಂಜಿ ಸೌತ್ ಇಂಡಿಯನ್ ಸ್ಟೈಲ್ಡ್ ಮಸ್ತ್ ಶೋಕ್ ತೋಜೊಂದಿತ್ತೇರು ಮಲ್ಲೆ ಜೆಂಚ ಉಂಟು ಅಂಚನೆ ಬರಡು ಬ್ಲಾಗಡೆ ಮುಲ್ಲಂಕಲಿಗೆ ಪ್ರಸಾದ ಮೋದಕ್ ಬೊಕ್ಕ ಸಮೋಸ ಅಂಚ ಸುಮಾರು ನಾಚ್ತಾ ಇತ್ತಂಡೆ ಅಂಚ ಬಂಜಿ ಫುಲ್ ಆಪಿನಡೆ ಮುಟ್ಟ ಕೊಡೆ ಎಂಕುಲು ಗಣಪತಿ ತೂದು ಗಣಪತಿಗೆ ಎಂಚ ಬಂಜಿ ಫುಲ್ ಮಲ್ಪೇರು ಅಂಚ ಎಂಕಲ್ಲ ಕೆಲವು ಕಡೆ ಇಪ್ಪತ್ತು ಬಂಜಿ ಫುಲ್ ಆತಂದೆ ಮೇರೆ ದಯಕ್ಕ ಎನ್ನ ಡೈಲಿ ವಿಡಿಯೋ ತೂಪಿನಗಲೆ ಗೊತ್ತಿಪ್ಪು ಅವ್ರ ನೆಡ್ದುಂಬುಲ ಮಸ್ತ್ ವಿಡಿಯೋಡ್ ಬೈದಾರು ಅಂಚದ ಅಕ್ಕಲಿಗೆ ಗೊತ್ತಿಪ್ಪು ಏರ್ ಬಂದು ಮಕ್ಕ ಎಂಕಲ್ ಹಲ್ದಿ ಕುಂಕುಮ ಪುರ ತಾಗ ಇರೋರು ಬಕ್ಕಾರ್ನೆಲ್ಲಡು ಭಜನೆಲ್ಲ ಇತ್ತುಂಡು ಅಂಡ್ ಎಂಕಲ್ ಎಕ್ಕುಡು ಒಂಜಿ ಕಡೆಗೆ ಪೂರ ಇತ್ತಿನಟ್ಟ ಸರ್ ಅದು ಎಂಕುಲು ಭಜನೆ ಗುಂತರ ಆಯ್ಜಿ ದಯಕ್ಕ ಈ ವರ್ಷ ಫಸ್ಟ್ ಟೈಮ್ ಗಣಪತಿ ದೀತೀನಿ ಸದ್ ಮಾತ್ರೆಗಳೆಲ್ಲ ಇದ್ದಿತ್ತಾರೆ ಎಂಕುಲ್ಲ ಒಂಜಿ ಮಧ್ಯಾಹ್ನದ ಪೊರ್ತು ಪೋದಿತ್ತ ಮಧ್ಯಾಹ್ನ ಬಯ್ಯದೆನ್ನೆ ಪನೊಟಿ ಆ ಪೊರ್ತು ಪೋತು ಗಣಪತಿ ದರ್ಶನ ಮಾಡ್ತು ಬರ್ತೀನಿ ಹೋಗಿ ದಿಶಿಂಚಿತು ಒಂಚೂರು ನಮ್ಮ ದೇಖ್ತಲ್ಲಿ ತಿಂಗೊತ್ತುಂಡೆ ಆ ಚಾಲ್ ಮಲ್ಪಂದೇನೆ ಇತ್ತೆ ಪನೊಂದು ಅಂಚ ವಿಡಿಯೋ ಆನ್ ಮಲ್ದಿನಿ ಹೆಚ್ಚಿ ಪಾತ್ರ ರೆಡಿ ಆಯ್ತು ಚೂರು ನಮ್ಮ ಲೇಟ್ ಆಯೋ ನಮ್ಮಪ್ಪ ಮಸ್ತ್ ಗಮ್ಮತ್ ಮಲ್ಪರೆ ತಾನೇ ಬೇಕು ಬಾಯ್ ಕೂಡ ಆರ್ತಿಗೆ ಬನ್ನಿ ಬಾಯ್ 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 ಇದನ್ನ ಕುಡಂಜಿ ಗಣಪತಿ ತೋಜೊಂದುಲ್ಲೇನೆ ಕೆಲಕ್ಕೆ ಮಸ್ತ್ ಪೊರ್ಲು ಪೊರ್ಲು ಕಿನ್ನ ಕಿನ್ನ ಗಣಪತಿ ತೋರೆ ಪೊರ್ಲು ತೋಜುಂಡು ಅಂಚ ತಿಡೆಗೆ ಬತ್ತೆ ಮುಲ್ಲ ಪ್ರಸಾದ ಪುರ ಕೊರಿದು ಒಂದನ ಇಲ್ಲಕ್ಕೆ ಬೈದಿನಿ ಗಣಪತಿಗೆ
ಒಂದಿಜ್ಜರು ಕುಳ್ಳೆಂದು ಇಲ್ಲಿ ಬರೀದೆ ಗಣಪತಿ ದರ್ಶನ ಪೂರ ಉಂಡು ಜನನೆಲ್ಲ ಕೆಲವು ಕಡೆ ಪೂರ ಉಂಟು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಏನೆಲ್ಲ ಫ್ರೆಂಡ್ನೆಲ್ಲ ಗಣಪತಿ ಇದ್ದರು ಅಡ್ಡೆಲ್ಲ ಹೋಗಿದ್ದೆ ನಡೆಗೆ ಬಿದೊಡೊಂದಿದ್ದೆ ಒಂದೆನ್ನ ಫ್ರೆಂಡ್ನೇ ಇಲ್ಲದ ಬೊಕ್ಕೆನ್ನ ಗುರು ಪನ್ಪನಲ್ಲಿ ಯಾರನ್ನ ಇಲ್ಲದ ಗಣಪತಿಂದು ಅಡೆಗ್ಲ ಪೋದು ಬತ್ತೈತೆ ನೆಕ್ಸ್ಟ್ ಕುಡಂಜಿ ಕಡೆ ತಲ ಒಂದು ಆರತಿ ಆದಿತ್ತಂದ್ರೆ ಅಲ್ಪಲ್ಲ ಪೋದು ಬತ್ತೀನಿ ಅನ್ನು ಇತ್ತನ್ನ ಪೂರ ಗಣಪತಿ ಹಿಂಗೆ ಹೆಚ್ಚನಲ್ಲ ಇದ್ದಿತ್ತರಗಳೆಲ್ಲ ಪೂರ ಪೋದು ಬತ್ತೆ ಮಸ್ತ್ ಶುದ್ಧ ಎನ್ನ ಗಣಪತಿ ದರ್ಶನ ಅಂಚನ ಒಂದು ವಿಡಿಯೋನಿಗೆಲ್ಲ ಇಷ್ಟ ಅಂಡ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಈಗ ಸಬ್ಸ್ಕ್ರೈಬ್ ಮಾಡ್ಸೋಣ ಅದಕ್ಕೆ